ಹೋಗಂದು ಬರ್ತೀನಿ ನಾನು ಎಲ್ಲ ಜಾಯ್ನ್ ಆಡೋದ ಪ್ರಪ ಮೆಸೇಜ್ ಪಡ್ಲೆ ಗೈಸ್ ನಮ್ಮ ಖಾಲಿ 10 ನಿಮಿಷದ ಲೈವ್ ಜಾಸ್ತಿ ಕೊಡ್ತು ಉಂಟು ಜಿಯಾನೆ ಜಸ್ಟ್ ನಿಕ್ಲಿ ಮಾತ್ರ ಎಲ್ಲ ಹಾಯ್ ಪಂಪುವರೆ ಬರ್ತೀನಿ ಮತ್ತೆ ಫುಲ್ಲು ಎಲ್ಲ ಬರ್ತಾರ ಗೈಸ್ ಹಾಯ್ ಪಂಪಾಡ್ಲಿ ಎಲ್ಲ ಬತ್ತಿತ್ತು ಪಕ್ಕ ಹಾಯ್ ಪಂಪಾಡ್ಲಿ ಗೈಸ್ ಒಂದು 10 ಗಂಟೆ ಅರೌಂಡ್ ಚರಿಷ್ಮಾ ಹಾಯ್ ಹಲೋ ಉಷಾ ಪೂಜಾರಿ ಹಾಯ್ ಹಲೋ ದೃಶ್ಯ ಸುವರ್ಣ ಹಾಯ್ ಹಲೋ ಸನ್ವಿ ಶೆಟ್ಟಿ ಹಾಯ್ ಹಲೋ ಕನವರಿಕೆ ಹಾಯ್ ಹಲೋ ಹನ್ಸಿಕಾ ಹಾಯ್ ಹಲೋ ಅರ್ಪಿತಾ ಹಾಯ್ ಅಕ್ಕ ಹಲೋ ಸುಪ್ರೀತಾ ಹಾಯ್ ಹಲೋ ಪ್ರದೀಪ್ ಹಾಯ್ ಹಲೋ ಅರ್ಪಿತಾ ಎಂಚೋಲರ್ ಹುಷಾರುಲಿ ರೆಂಚೋಲರ್ ಸೌಮ್ಯ ಬಂಗೇರ ಹಾಯ್ ಹಲೋ ಸುಭಶ್ರೀ ಹಾಯ್ ಹಲೋ ಚರಿಷ್ಮಾ ಹಾಯ್ ಹವ್ ಆರ್ ಯು ಐ ಆಮ್ ಫೈನ್ ಹವ್ ಆರ್ ಯು ಶ್ರಾವ್ಯ ಹಾಯ್ ಅಕ್ಕ ಹಲೋ ಸುಜನ್ ಬಿರ್ವಾಜ್ ಹಾಯ್ ಹಲೋ ನಿಕ್ಷಿತಾ ಹಾಯ್ ಅಕ್ಕ ಹಲೋ ಅಶ್ವಿನಿ ಹಾಯ್ ಹಲೋ ಶಿವಾ ಹಾಯ್ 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 ಸಾಜನ್ ಸಜಾಯ್ ಸಿಸ್ಟರ್ ಹಲೋ ತುಳು ಬ್ಲಾಗ್ಸ್ ಹಾಯ್ ಹಲೋ ಸೋನು ಆಚಾರ್ಯ ಹಾಯ್ ಸಿಸ್ ಹಲೋ ಹನ್ಸಿಕಾ ವನಸಾಂಡೆ ವನಸಾತಿಜಿ ಇರ್ನಾಂಡೆ ಕನವರಿಕೆ ವನಸಾಂಡೆ ವನಸಾತಿಜಿ ಇರ್ನಾಂಡೆ ಧನ್ವಿ ಪವನ್ ಹಾಯ್ ಅಕ್ಕ ಎಂಚೊಲ್ಲರ್ ಉಸಾರಲ್ಲ ಇರೆಂಚೊಲ್ಲರ್ ಅರ್ಪಿತಾ ವನಸಾಂಡೆ ವನಸಾತಿಜಿ ಇರ್ನಾಂಡೆ ಶಿವಪ್ರಸಾದ್ ಹಾಯ್ ಹಲೋ ಯೂಸರ್ ಹಾಯ್ ಸಿಸ್ ಹವ್ ಆರ್ ಯು ಐ ಆಮ್ ಫೈನ್ ಹವ್ ಆರ್ ಯು ಹನ್ಸಿಕಾ ಮೆಗ್ಗೆ ಎಂಚೊಲ್ಲೇರು ಮೆಗ್ಗೆ ಹುಷಾರಿಲ್ಲೆ ಸಾಜನ್ ಹಾಯ್ ಅಕ್ಕ ಎಂಚೊಲ್ಲರ್ ಹುಷಾರ್ಲಿ ಇರೆಂಚೊಲ್ಲರ್ ಸುಜನ್ ಎಂಚೊಲ್ಲರ್ ಹುಷಾರ್ಲಿ ಇರೆಂಚೊಲ್ಲರ್ ದೀಕ್ಷಾ ಹಾಯ್ ಅಕ್ಕ ಎಂಚೊಲ್ಲರ್ ಹುಷಾರ್ಲಿ ಇರೆಂಚೊಲ್ಲರ್ ಕನವರಿಕೆ ಆಂಡ್ ಅಂದೆ ದೈತ ಸ್ಪೆಷಲ್ ನಿಕ್ಲೆ ಅರ್ಪಿತಾ ಆಂಡ್ ಅಕ್ಕ ಅಂದೆ ಮೇಘಾ ನನ್ನ ಫೋನ್ ಮೆಸೇಜ್ ಶೈಲಜಾ ಹಾಯ್ ಹಲೋ ಸೋನು ಇರ್ನ ಹೋಸ್ಟಿಂಗ್ ಸೂಪರ್ ಥ್ಯಾಂಕ್ ಯು ನಿಕ್ಷಿತಾ ವ್ಲಾಗ್ ಮಂತ್ ಲೆಕ್ಕ ಏಪ ಬರ್ಪುಂಕ ಆತಂದಿಲ್ಲ ಸಾರಿ ಇನ್ನೀ ದಾಲ ಕಂಟೆಂಟ್ ಇಜ್ಜಾನೆ ನಾನು ಕೋಡದ ಲೈವ್ ಉಡು ಬಂದಿತ್ತೆ ಹಾರರ್ ಸ್ಟೋರಿ ಪಂಪೆ ಬಟ್ ಇಂಕ ಓಲ್ ಹೆಡ್ ಸ್ಟೋರಿ ತೆಗಿಜಿ ಮಾತ ಪರ್ಕಟೆ ಜೋಕ್ಲಿನ ಒನಸನ್ಪನಾಗ ಪೊಡಿ ಪೈರ ಪಂಪನ ಸ್ಟೋರೀಸ್ ಮಾತ ಇತ್ತೀನಿ ಸೊ ಅಂಚ ಪಂಡಿಜಿ ಅನ್ ಎಲ್ಲ ಬರ್ಪುಂಡು ವ್ಲಾಗ್ ಇನಿತ ವ್ಲಾಗ್ ಜಸ್ಟ್ ಏನ ಕುಕಿಂಗ್ ಮಾತ ಅದು ನಾನು ಕುಳ್ಳಿನ ಹತ್ರ ಅಂಚ ಒಂದು 10 ನಿಮಿಷದ ಲೈವ್ ಬದು ಪೋಕ ಬಂದು ಬರ್ತೀನಿ ಖಂಡಿತ ಪಾಡುವೆ ಥ್ಯಾಂಕ್ ಯು ಬೊಕ್ಕ ಒಡೆಪೋಂಡು ಪ್ರಸಾದ್ ಹಾಯ್ ಎಂಚುಲ್ಲರು ಹುಷಾರ್ಲಿ ಎಂಚುಲ್ಲರು ಅನ್ಸಿಕಾ ಇಯರ್ ಎಂಚುಂಡು ಇಯರ್ ಅಂಚೆನೆ ಉಂಡು ದಾಲ ಚೇಂಜಸ್ ಇಜ್ಜಿ ಅಂಚೆನೆ ಉಂಡು ಕನವರಿಗೆ ಎಂಕ್ಲೆಗ್ ಬಸಳೆ ವಾವ್ ಎನ್ನ ಫೇವ್ರೇಟ್ ಚರಿಷ್ಮಾ ವ್ಲಾಗ್ ಏಪ ಬರ್ಪುಂಡು ವ್ಲಾಗ್ ಎಲ್ಲ ಬರ್ಪುಂಡು ಎಲ್ಲ ಕಾಂಡ ಪಾಡುವ ಯಾನು ಓಕೆನೆ ಎಲ್ಲ ಕಾಂಡೆ ಗೈಸ್ ಎರೆಗಾಂಡಲ ಎಲ್ಲ ಶುಕ್ರವಾರ ಎಲ್ಲ ಕಾಂಡದ ಪೊಡ್ತುಡು ಒಂಜಿ 10 o'clock 11 o'clock ಪೊಡ್ತುಡು ಮಡೆ ಪೊಳಲಿ ಕಟ್ಟಿಲಿಗೆ ಬರ್ರೇತನ ಪನ್ಲೆ ಗೈಸ್ ಯಾನ್ ಬೊಗೆನ ಫ್ರೆಂಡ್ ಬರೋದಿಲ್ಲ ಪೊಳಲಿ ಬುಕ್ಕ ಕಟ್ಟಿಲಿಗೆ ಒಂಜಿ 10 ಗಂಟೆದ ಪೊಡ್ತುಡು ನಮ್ಮ ಇಂಕಲ್ 10 ಮೇ ಬಿ ಪೊಳಲಿ ಡಿಪ್ಪೆ 12 ಗಂಟೆದ ವನಸ್ತ ಪೊಡ್ತು ನಮ್ಮ ಮಹಾಪೂಜದ ಪೊಡ್ತುಡು ಯಾನು ಕಟ್ಟಿಲ್ ಡಿಪ್ಪೆ ಏರ್ಲ ಏರ್ಲ ಬತ್ತಂಡ ತಿಕ್ಕಲಿ ಪಾತಿರ್ಲಿ ಅವೇ ಮೇಘಾ ಹಾಯ್ ಅಕ್ಕ ಹೆಲೋ ದೀಕ್ಷಾ ನೆಕ್ಸ್ಟ್ ವ್ಲಾಗ್ ಏಪ ಆಯ್ನತ್ ಬೇಗ ಹೋಮ್ ಟೂರ್ ಮನ್ಪುಲೆಕ್ಕ ವೇಟ್ ಮಂತೊಂದುಲ್ಲೆ ಶೋರ್ ನೆಕ್ಸ್ಟ್ ಮಂತ್ ಖಂಡಿತ ಮನ್ಪುವೆನ್ ಆಲ್ರೆಡಿ ತೂತರ್ ನಿಕ್ಕಲಾಗ್ತೇನೆ ನನ್ನ ಹೋಮನ್ ಚರಿಷ್ಮ ದಾದಿ ಕಚಿಪ್ಪು ಇನಿ ಕೊಕ್ಕ ಇನಿ ಕೆಜಿಗೆ 150-180 ರೂಪಾಯಿ ಇತ್ತು ನಂಚ ಮಾಸ ಕನಪೈನಿ ಅರ್ಧ ತೊಂಜಿಕಿಲ್ಲ ಆಯ್ತು ಅರ್ಧ ರೆಸ ಮಂತೀನಿ ಅರ್ಧ ಸುಕ್ಕ ಮಂತೀನಿ ಅಂಚ ಯಾನಿನಿ ಫಲುದ ಮಂದೆ ಗೈಸ್ ಫಲುದ ಡಿಮಾರ್ಟೆಡ್ ಫಲುದದ ಪೊಡಿ ತಿಕ್ಕುನದೆ ಅವು ಯಾಪ ಕಂದ ಇಡೆ ಬನ್ನ ಕನದೆ ಅಂಚ ಇನಿ ಯಾನ್ ಅಡೆಗೊಂಜಿ ತೋಟ ಪೇರಿತ್ತಂಡು ಐಕು ಪಾರ್ದ ಮಿಕ್ಸ್ ಮಂತ್ರ ದೀತೆ ಯಾನ್ ಕೋರಿ ಸುಕ್ಕ ಕೊಡದೆ ಗೈಸ್ ಯಾನ್ ನ್ಯಾಚುರಲ್ ದಕ್ಕನ ಪೊಡಿ ಯೂಸ್ ಮಂತೀನಿ ಯಾನ್ ಇತ್ತೇನೆ ಬಡ ನಿಕ್ಲೆಲ್ಲ ಬ್ಲಾಗ್ ದಾದ ತೂಪರ್ ಬೋಕ ಯಾನ್ ಮಾತು ಇತ್ತೇನೆ ಬರೋದಿಲ್ಲ ಈಜಿ ಎಲ್ಲ ತೂಲೆ ಗೈಸ್ ಎಲ್ಲ ತೂ ನಿಕಲ್ ಎಲ್ಲ ಬ್ಲಾಗ್ ಮಾತಲ್ಲ ಉದಯ ಶೆಟ್ಟಿ ಎಂಚೊಲ್ಲರ್ ವನಸಾಂಡಿ ಅನುಷರುಲ್ಲೆ ವನಸಾತಿಜಿ ಇರ್ನಾಂಡಿ ಇರೆಂಚೊಲ್ಲರ್ ರಶ್ಮಿ ಹಾಯ್ ಅಕ್ಕ ಹೆಲೋ ರಶ್ಮಿತ ಸುವರ್ಣ ಹಾಯ್ ಹೆಲೋ ಸಾಜನ್ ಎಂಕ್ ಇನಿ ಪಾಸ ಇತ್ತುಂಡು ಆಂಡಲ ಎಂಕಿನಿ ಪಾಸ ಇತ್ತುಂಡು ಆಂಡಲ ಇರ್ನ ಲೈವ್ಗೆ ಯಾನ್ ಬರ್ತೀನಿ ಎಂಕಿನ ವ್ಲಾಗ್ ಇಷ್ಟ ಅಂದೆ ಥ್ಯಾಂಕ್ ಯು ಶೈಲಜಾ ಅಂದಕ್ಕ ಓಮ್ ಟೂರ್ ಮಂತುಗ ಪ್ರಶಾಂತ್ ವನಸಾಂಡೆ ವನಸಾತಿಜಿ ಇರ್ನಾಂಡೆ ರಶ್ಮಿತ ಸುವರ್ಣ ಬಸ್ಸಲ್ಲೇನೆ ಎಂಕ್ಲ ಬಸ್ಸಲ್ಲ ಮರುವೈ ಓ ಎಂಕೊಂಚು ಕೋಪುಡು ದೀಲೇವೆ ಎಂಕು ಮಸ್ತ್ ಇಷ್ಟ ಬಸಲೆ ಮರುವೈ ಬಸಲೆ ಎಟ್ಟಿ ಖಾಲಿ ಬಸಲೆ ಅಂಡಲ ಸಕ್ಕದಾಪುಣ ಅಣ್ಣೆ ಬತ್ತು ನಾನು ನಿಕ್ಷಿತ ಓಲ ಡೈಲಿ ವ್ಲಾಗ್ಲ ಅವು ಮೀಶೋದ ಡ್ರೆಸ್ ಪರ್ಚೇಸ್ ಮಂತಿನಲ್ಲ ಓಕೆ ಮೀಶೋದ ಡ್ರೆಸ್ ಸದ್ಯಕ್ಕೆ ಪರ್ಚೇಸ್ ಮಂದಿಜಿ
ನೆಕ್ಸ್ಟ್ ಡೇ ಪಣ್ಣ ಮಂತ್ ಗೈಸ್ ದೇ ಬತ್ತಿ ಬಂಜಲಿ ಹಾಯ್ ಮಂಪು ಸಮ ಮಂಪು ಹಾಯ್ ಗೈಸ್ ಬನ್ ಅಣ್ಣೆ ಬತ್ತಿ ಜಿಮ್ಮಿಡ್ದು ರಾಹುಲ್ ಬೇಲೆಗೆ ಪೋತೆ ಗೈಸ್ ರಾಹುಲ್ ಬೇಲೆಡ್ದು ಬರೋದಿಲ್ಲೇ ದಾದಾಗೆ ಪಾಪಯ ಚರಿಷ್ಮಾ ವಾವ್ ನೈಸ್ ಥ್ಯಾಂಕ್ ಯು ಲಕ್ಷ್ಮಿ ಹಾಯ್ ಸಿಸ್ ಹೆಲ್ಲೋ ಶೀಲಾವತಿ ಉಜಿರಿ ಹಾಯ್ ಅಕ್ಕ ಹೆಲ್ಲೋ ಸುಹಾನಾ ಹಾಯ್ ಸಾಜನ್ ವೆಲ್ಕಮ್ ಡಿಯರ್ ಯಶೋಧ ಹಾಯ್ ಡಿಯರ್ ಎಂಚೋಲ್ಲರ್ ಹುಷಾರ್ಲಿ ಎಂಚೋಲ್ಲರ್ ಲತಾ ಹಾಯ್ ಜೀವಿತ ಇಂದಿಲ್ಲ ಬತ್ತಿನ ಮಸ್ತ್ ಖುಷಿ ಅಂಡ್ ಇಕ್ಕೆಲ್ಲ ಪಾತ್ರೆ ಕುಲ್ಲರ್ ಆಯ್ದೆ ಇಂಕೊಂದು 10 ನಿಮಿಷ ಕಾಣಲ್ಲ ಬತ್ತು ಪೋಕ ಬತ್ತೀನಿ ನಾನು ಅವ್ಯೇರು ಅವೇನ ಅಣ್ಣಿ ಶಿವ ವಿಜ್ಜಣ್ಣಿ ಹಿರೇಗೋಡೆ ಅಣ್ಣಿ ಶಿವಕ್ಕ ಹಿರೇಗೆ ಮೆಗ್ಗಿ ಸೆಡ್ ಹಾಯಿ ಸುಹಾನ ವನಸಾಂಡೆ ವನಸ್ ಹಾತಿಜ್ ನಾನು ಅವಳು ಕೀರ್ತಿ ಹಾಯ್ ಸಿಸ್ ವನಸಾಂಡೆ ವನಸಾಜಿರ್ನಾಂಡೆ ನವ್ಯ ಹಾಯ್ ಸಿಸ್ಟರ್ ಎಂಚೋಲರ್ ಹುಷಾರಲ್ಲ ಬಡ್ಸೋಂಡೆ ಬಡ್ಸಿಜ್ಜದ ಪನಿಪುಂಡ ಹಾಯ್ ಕೊಡಕೊಂತಿಜ್ಜೆ ಚೋರು ಪನಿಪುಂಡ ಬಡ್ಸೊಂಡಿಗೆ ಪನಿಪುಂಡಿಗೆ ಯಾ ಇಲ್ಲದುಲ್ಲ ಐತೆ ಗೊತ್ತಾಗುಜಿ ಲಕ್ಷ್ಮಿ ಸಿಸ್ ಇರ್ನ ಇಲ್ಲೊಲ್ಪ ಎನ್ನ ತೊಕ್ಕೊಟ್ಟು ಗಣೇಶ್ ಹಾಯ್ ಹಲೋ ಸೊ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮನ್ಪಂದ್ರೆ ನಮ್ಮ ಲೈವ್ ತೊಂದಿಲ್ಲ ಇನ್ನೊಂದು ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಎಡೆಡೆ ಕಂಟೆಂಟ್ ಕೊರ ಟ್ರೈ ರಾಧಬೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಶೀಲಾವತಿ ಉಜ್ರಿ ಅಕ್ಕ ಬರ್ಸೋಂಡ ಚೂರು ಪನಿಪುಂಡಿಗೆ ಎಲ್ಲದ ವ್ಲಾಗ್ ಮಿಸ್ ಮನ್ಪುಜಿ ಗೈಸ್ ವ್ಲಾಗ್ಸ್ ತೋಲೆ ಅಪರಪ್ಪ ಈ ತಿಂಗಳು ನಮ್ಮ ಪೇಮೆಂಟ್ ಕೌಂಟ್ ಆಪುಂಡು ನೆಕ್ಸ್ಟ್ ಮಂತ್ ನಮಗೆ ಪೇಮೆಂಟ್ ಬರ್ಪುಂಡು ಗೈಸ್ ನಮಗೆ ಪೇಮೆಂಟ್ ಬರ್ಪುಂಡು ಪಾರ್ಟಿ ಇಲ್ಲದ ಬಾಡಿಗೆ ಕಟ್ಟೋಡು EMI ಕಟ್ಟೋಡು ಗ್ಯಾಸ್ ಕಣಾವಡು ಸುಮಾರುಂಡು ಕಟ್ಟಾರೆ ಅವ್ರು ಬಂಗಾರ ಅಡವ್ದು ದೀಪಿನ ಮಾರ ಅವೇನು ಬಿಟ್ಪೋಡು ಅಮೃತ ಉಂಡಾರ ಅದು ಸ್ಪೆಷಲ್ ವನಸಾತಿಜಿ ಇರ್ನಾಡೇಸ್ ಅಮೃತ ವನಸಾತಿಜಿ ಸ್ಪೆಷಲ್ ಕೊಕ್ಕ ಕುಶಲ ಹಾಯ್ ಜೀವಿತ ಹೆಲ್ಲೋ ಸ್ವಾತಿ ಹಾಯ್ ಜೀವಿತ ಎಂಚೋಲ್ಲ ರಾಹುಲ್ ಎಂಚೋಲ್ಲೆ ಹುಷಾರಲ್ಲ ಎಂಚೋಲ್ಲ ರಾಯಲ್ ಹುಷಾರಲ್ಲೇ ಪ್ರಜ್ಞಾ ನಿಕ್ ಜಪ್ಪರ ಆಪುಜ ಬಂಡ ಆಪನಿಜ್ ಗಣೇಶ್ ವನಸಾಂಡ ಸುಷ್ಮಿತಾ ಹಾಯ್ ಹಲೋ ಇರ್ನಿಲ್ಲಡ ಕಾಯ್ತಲ್ಲ ಓ ಟೆಂಪಲ್ ವಿಟೋಬಾ ಸ್ವಾತಿ ಸಾಲ್ಯಾನ್ ಹಾಯ್ ಹಲೋ ಅಂದ್ರೆ ಗೈಸ್ ನಾನು 10 ನಿಮಿಷ 3 ನಿಮಿಷ ಬಾಕಿ ಉಂಟು 10 ನಿಮಿಷ ಆಯ್ರ ಬೊಕ್ಕ ಏನು ಪೋಪುನು ಹಾಯ್ ಅಕ್ಕ ಒಂಜಿ ಹಾಯ್ ಪನ್ಕಂದು ಬರ್ತೀನಿ ನಾನು ಹಾಯ್ ಅಕ್ಕ ಎಂಚುಲ್ಲರು ವನಸಾಂಡೆ ಮೆಗ್ಗೆ ಎಂಚುಲ್ಲರು ಹುಷಾರಿಲ್ಲರು ವನಸಾತಿಜಿ ಇರ್ನಾಂಡೆ ಸ್ವಾತಿ ಸಿಸ್ ಶೀಲಾವತಿ ಅಕ್ಕ ಸಪೋರ್ಟ್ ಮಾಡಿ ಶೋರ್ ಮ್ಯಾಕ್ವೆನ್ ಫೆರ್ನಾಂಡಿಸ್ ಹಾಯ್ ಹಲೋ ಉಷಾ ಶೆಟ್ಟಿ ಹಾಯ್ ಹಲೋ ಲಕ್ಷ್ಮಿ ಸಿಸ್ ಇರಿಗೆ ಶಾಂತಿ ಮ್ಯಾಮ್ ಗೊತ್ತುಂಡೆ ಆರು ಎನ್ನ ಫೇವ್ರೆಟ್ ಮ್ಯಾಮ್ ಆ ಯಾನ್ BA ಗೌರ್ಮೆಂಟ್ ಕಾಲೇಜಿಗೆ ಪೋತೈತೆ ದಯಾನಂದ ಪೈ ಕಾಲೇಜಿಗೆ ಕಾಲ್ಶೀಟ್ದ ಅಡೆ ಪೋನಾಗ ಯಾನ್ BA ನಾರ್ಮಲ್ ಪೊಲಿಟಿಕಲ್ ಸೈನ್ಸ್ ಸೋಷಿಯಾಲಜಿ ಎಕನಾಮಿಕ್ಸ್ ದೆಪ್ಪುನಾಗ 6 ಪನ್ನಿ ಮಾರ್ಕ್ಸ್ ಮತ್ತು ತೂದು ಸೈಕಾಲಜಿ ಬ್ಯಾಚ್ ಎಡ್ಡು ತೂಲ ಪಂದಂತ 6 ಪನ್ನಿಟ್ಟು ಜಾಯ್ನ್ ಆಯ್ನಿ ಮಸ್ತ್ ಎಡ್ಡೆ ಸೆಕ್ಷನ್ ಅವು ಮಸ್ತ್ ಖುಷಿ ಅಣಿಂಕ್ ಸೈಕಾಲಜಿ ಜರ್ನಲಿಸಮ್ ಇಂಗ್ಲೀಷ್ ಲಿಟ್ರೇಚರ್ ಸೈಕಾಲಜಿ ಜರ್ನಲಿಸಮ್ ಇಂಗ್ಲೀಷ್ ಲಿಟ್ರೇಚರ್ ಮೂಜಿದೊಂದು ಯಾನಂಜಿ ಎಡ್ಡೆ ಕಲ್ಪರೆ ಕಲಿತೆ ಒಂದು ಸೈಕಾಲಜಿ ನಮ್ಮನ್ನ ಇಮೋಷನ್ಸ್ ಕಂಟ್ರೋಲ್ ಮಲ್ಪರೆ ಕಲಿತೆ ಮಸ್ತ್ ಹೆಲ್ಪ್ ಅಂಡ್ ಶಾಂತಿ ಮ್ಯಾಮ್ ಶೀ ಈಸ್ ವೆರಿ ಗುಡ್ ಮಸ್ತ್ ಎಡ್ಡರ್ ದಾಲ್ ಡೌಟ್ ಇತ್ತು ನಕ್ಕೆ ರಪ್ಪ ಬಂದ್ಪೇರು ನಮಕ್ ಸ್ವಾತಿ ಯಾನ ಸೌಖ್ಯ ಇರೇ ಪನ್ಲಕ್ಕೆ ಇರೇಗೇನು ಗೊತ್ತು ಲಕ್ಷ್ಮಿ ಸ್ವಾತಿ ಯಾನ ಸೌಖ್ಯ ಅನವೃತ ಎನ್ನ ಆಂಡ್ ಪಾಪ ಕೊಕ್ಕ ಅನ್ಸಿಕ ವಿಟೋಬ ರುಕ್ಮಯ ಮಂದಿರ ಎಸ್ ಇರು ದೂರ ಪೋಪಿನಿ ಈತ ನೈಟ್ ದೂರ ಕೋ ಎಂದೇ ಪ್ರಮೋಷನ್ ವೀಡಿಯೋ ಮಾಡಿ ಇತ್ತು ಒಂಜಿ ಸೀರೆದ ಬೊಕ ಕಾಜಿದ ಅಂಚ ಅವು ಮೇಕಪ್ ಮಂತದಿತ್ತೆ ನನ್ನ ರಿಮೂವ್ ಮನ್ಪುಡ ಆತ್ರೆ ಅಪರಪ್ಪ ಅಡಿಗೆ ಮಂತದ್ದು ನನ್ನ ಬೊಕ್ಕ ಇರ್ತಾ ಜಪ್ಪುನಾಗ ತಾರೀಕು ಮೀರ್ ಜಪ್ಪುನಿ ನಾನು ರೇಪನ ಟೆಂಪಲ್ ಪೋರುಂಡು ಕಾಂಡೆ ತೂಡು ಜಪ್ಪುನಾಗ ಆಪುಂಡು ಲೇಟ್ ಉಂಡು ಎಡಿಟಿಂಗ್ ಮಾತಾನಾಗ ಒಂಜೊಂಜರ 2 ಗಂಟೆ ಅವಿನಿ ಅವಾಗ ಮೀದು ಮಕ್ಕ ಒಂಚೂರು ಜೆದ್ದು ಕಾಂಡೆ ಲಕ್ಕದ್ರಪ್ಪ ಪಿದಾರ್ದು ಟೆಂಪಲ್ ಪೋರಂಡು ಎಲ್ಲ ತಿಕ್ಲೆ ಗೈಸ್ ಎಲ್ಲ ಬರತ್ತನ ತಿಕ್ಲೆ ಗೈಸ್ ಎಲ್ಲ ಸ್ವಾತಿ ಹಾಟ್ ಶೀಲಾವತಿ ಬಾಯ್ ಬಾಯ್ ಗುಡ್ ನೈಟ್ ಜಾಗ್ರತೆ ಪೋಲಿ ಅಕ್ಕ ಅವು ಸ್ವಾತಿ ಯಾನ್ ಹಾಸ್ಪಿಟಲ್ ಇತ್ತೆ ಹುಷಾರಿಜ್ಜ ಅಂದೆ ಇನ್ನ ಬ್ಲಾಗ್ ಮಿಸ್ ಮಾಡ್ತಿಜ್ಜಿ ಅಂದೆ ಆಟ ದೀಪತ್ತೆ ಬಲ್ಲದಿಲ್ಲ ಯಾನ್ ಹಾಸ್ಪಿಟಲ್ ಇತ್ತೆ ಹುಷಾರಿಜ್ಜ ಅಂದೆ ದಾದಾಯಿನಿ ಇದು ಹುಷಾರಿಲ್ಲಾರಾ ಸಿನಿ ಪ್ರೊಡಕ್ಷನ್ ಹೇಟ್ ಯು ನಿಶ್ಚಿತ ರಾತ್ರಿ ದಾದೆ ಕಣ್ಣಿಗೆ ಐಷ ನತ್ತಿ
ಎಕಡೆ ಒಂಜಿ 7 o'clock ನನಗೆ ಶೂಟ್ ಮಾಡ್ತೀನಿ. ಶೂಟು ಮನ್ಪ ಇತ್ತು ನಂದು ಪ್ರಮೋಷನ್ ಶೂಟ್ ಇತ್ತು, ನಾನು ಸಹ ಮೇಕಪ್ ಮಾಡ್ತಿರ್ತೀನಿ. ತ್ರಿಷಾ ಹಾಯ್ ಹಲೋ. ತೇಜಸ್ವಿನಿ ಹಾಯ್ ಕೆಂಚ ಹುಷಾರಲ್ಲ ಇರೇನು ಚೊಲ್ಲರು. ಚಿನ್ಮಯಿ ಇರೆಗೆ ಇರ್ನ ಪಾರ್ಟ್ನರ್ನ ಮಿತ್ತು ಕೋಪ ಬತ್ತಂಡ ಇರೆಗಿച്ച ಸಮಾಧಾನ ಮನ್ಪುನಿ ಆರು ಬೊಕ ಈರು ಒಯ್ಕಾರ್ನ ಮಿತ್ತು ಜಾಸ್ತಿ ಅದು ಕೋಪ ಮನ್ಪುನಿ. ಅಯ್ಯೋ ದೇವರೇ, ಯಾರನ್ನ ಬಗ್ಗೆ ದಾಯಿ ಕೇಳುವರು ಯಾನ್ ಸಮಾಧಾನ ಅನ್ಪುಜಿ ಬೋಡ್ತನ ಸಮಾಧಾನ ಮನ್ಪಾಡು ಯಾರು ಕೋಪದ ಮಾರಿ ಯಾನ್ ಸಮಾಧಾನ ಅನ್ಪುಜಿ ಗೈಸ್ ಆರೇ ಸಮಾಧಾನ ಅನ್ಪುಜಿ ಆತ ಯಾನ್ ಕೋಪ ಜಾಸ್ತಿ ಆತ ನೆಲ್ಪುಜ ಕೇಳಲೆ ಆಡ ಕೇಳಲೆ. ಶರ್ಮಿಳಾ ಹಾಯ್ ಹಲೋ. ಮಮತಾ ಹಾಯ್ ಸಿಸ್ ಹಲೋ. ರಶ್ಮಿಕಾ ಗುಡ್ ನೈಟ್ ಸಿಸ್ ಗುಡ್ ನೈಟ್. ಶ್ರೀ ಕಟೀಲ್ ಹಾಯ್ ಸಿಸ್ ಹಲೋ. ಸಿಸ್ ಪುತ್ತೂರ್ಗೆ ಬಲೆ ಪುತ್ತೂರು ಹಬ್ಬ ಅಂದೆ ಓಕೆ. ಗಣೇಶ್ ಸಾಕ್ಷಿ ಇನ್ನ ವಾಯ್ಸ್ ಎಂಕ್ ಇಷ್ಟ ಅಂದೆ ಥ್ಯಾಂಕ್ ಯು. ದೀಪಕ್ ಹಾಯ್. ನಿಶಿತಾ ಎನ್ನ ಮೆಸೇಜ್ ದಾಯ್ ಅಯ್ಯೋ ಓದಿಯತ್ತಿ ಇತ್ತೆ ಓದಿಯೆ ಮೆಲಾನಿ ಓದೊಂದು ಬರೋದಿಲ್ಲ ಯಾನು. ಸ್ವಾತಿ ಗುಡ್ ನೈಟ್ ಸಿಸ್ ಗುಡ್ ನೈಟ್. ಶ್ರೀ ಕಟೀಲ್ ಬ್ರೋದಾದೆ ಮನ್ಪು ಸಿಸ್ ಆಯ್ ಬೇಲೆಗೆ ಪೋತಿ ನಾನು ಬರೋಡಾತ್ರಿ. ಭಾರತಿ ಹಾಯ್ ಹಲೋ. ನಿಶಿತಾ ಓಕೆ ಓದಿಯರಿತ್ತೆ. ಸ್ವಾತಿ ಅಂದೆ ಹುಷಾರುಲ್ಲ ಸ್ಟೋನ್ ಸರ್ಜರಿ ಆಯ್ನೆ ಕವಿತಾ ಕಡ ಏಪೇನು ಅಂದೆ ಜಾಗ್ರತೆ. ಗಣೇಶ್ ಇರೇಗ್ ನೆರ್ಪುನೆ ಇರೇಗ್ ಏರು. ಆಶಾ ಸಾನಿಲ್ ಗುಡ್ ನೈಟ್. ಲತಾ ಅಣ್ಣೆ ಪಾಪತ ಜೋರು ಮನ್ಪಡ ಅಣ್ಣೆತ ಏ ಪಾಪ ಹಾಕೊಂಬು ಬರ್ತೀನಿ ಪಾಪ ನಮ್ದು ಪೋದ್ ಮಾಡ್ದು ಬರ್ವಿ ಆಗ ನೆರ್ಪುಣತ್ತೆ ಆಗ ನೆರ್ನೆಟ್ ಇಂಚೊಲ್ಲಿ ಸಾಂಗ್ಸ್ 10 minutes ದಾದ ಲೈವ್ ಇರ್ನ ಮೆಗ್ಗಿ ಪೋಡಿಯರೆ ದಿಪ್ಪು 10 minutes ದಾದ ಲೈವ್ ಇರ್ನ ಮೆಗ್ಗಿ ಪೋಡಿಯರ ದಿಪ್ಪು ಏನೇ. ಪಿಂಕಿ ಹಾಯ್ ಉಂಡರೆಸಿಸ್ ಎನ್ನ ವನಸಾದ ಜೆಪ್ಪರ ರೆಡಿ ಆಯ್ ಅಂದೆ ವನಸಾತಿ ಜಿ ಅಡಿಗೆ ಮಾತಾ ಅದು ಮತ್ತೊಂಜಿ ಕುಲ್ದೊಂಜಿ 10 ನಿಮಿಷ ಲೈವ್ ಬರ್ಕಂದೆ ನೀನಿ ಅಂಚ ನನಯಾಲ ಪೋಪು ನನಯಾಲ ವನಸಾ ಜೆಪ್ಪುನು. ಚಿನ್ಮಯ್ ಅಜ್ಜಿ ಎಡಿಂಗ್ ಅಂತ ಬರಂడి ಎಲ್ಲ ವ್ಲಾಗ್ ಈ ವ್ಲಾಗ್ ಪಾರ್ಟಿ ಜೊತೆ ಇರೆಗಾರ ಅಣ್ಣ ಪಂಡ ಕಸಿನ ಕಸಿನ್ ಅತ್ತು ಆಯ್ ಒಂಜಿ ಹೆಂಗೆ ಕಜೋಡ್ ತಿಕ್ಕಿದೀನಿ ಅಂಚ ಗುರ್ತಾದು ಸ್ವಂತ ಅಣ್ಣದಕ್ಕ ಪಾಪನಿ. ಲಕ್ಷ್ಮಿಕಾ 2 3 4 5 ಪುತ್ತೂರ್ಗೆ ಬಲಿ ಪ್ಲೀಸ್ ತುಗ. ಪ್ರಜ್ಞಾ ಅವು ಏರಿ ನೋಟು ಅಣ್ಣೆ. ದೀಕ್ಷಾ ಹಾಯ್ ಅಕ್ಕ ಹಲೋ. ಗೀತಾ ಹಸಡ್ ಹಾಯ್. ಸ್ವಾತಿ ಲಾಸ್ಟ್ ಟೈಮ್ ಗುರುಪುರ ಓಷ್ದಲ್ಪ ಪಾತಿರ್ದಿಲ್ಲ ಅಂದೆ. ಗೀತಾ ಹಾಯ್ ಮಗಲೇ ಹೆಲ್ಲೋ. ಭಾರತಿ ಏನು ಚೊಲ್ಲರು ಹುಷಾರ್ಲಿ ಏನು ಚೊಲ್ಲರು. ಅಕ್ಕ ಓಲೂರಿನ ತೊಕ್ಕೊಟ್ಟು ಕುಡ್ಲ. ಗೀತಾ ಹಾಯ್ ಮಗಲೇ ಹೆಲ್ಲೋ. ಅಣ್ಣನ ಕೇಂಡೆ ಪಲ್ಲೆ ನೆಲಂಬೆ ಅಮೃತಾರ್ ಕೇಂಡೇರಿ ನಾನು ಆವ್ಗೆ ವಿಜ್ಜು ಮಸ್ತ್ ಪಾಪತ ಶಿಬಕ್ಕ ಏರವು ಬೇರೆ ವಿಜ್ಜು ಪಾಪ ಈರೇನು ತುಯ್ಯರೆ ಕೆಲವೇರಿ ಇಂಡೈರೆಕ್ಟ್ ಅದು ನೆಗೆಟಿವ್ ಕಮೆಂಟ್ಸ್ ಪಾಡುರತ್ತೆ ಬೇತೆ MC ನಕಲ್ ದಾದ ಪನ್ಪರ್ ಹೇಯ್ ಈರ್ ತುಯ್ಯರ ಕೆಲವೇರು ಇರೆಗ್ ಇಂಡೈರೆಕ್ಟ್ ಆದ ನೆಗೆಟಿವ್ ಕಮೆಂಟ್ಸ್ ಪಾಡುವೇರು ಅತ್ತೆ ಬೇತೆ MC ನಕಲ್ ದಾದ ಪನ್ಪರ್ ಅರ್ಥ ಈಜಿ. ಇಫ್ ಇತ್ತ ಬೇತೆ MC ನಕಲ್ ಹೆಂಗೆ ಇಂಡೈರೆಕ್ಟ್ ಕಮೆಂಟ್ ಪಾಡ್ನ ಹೆಂಗೆ ಕಾಂಚ ಬೇತೆ MC ನಕಲ ಕಟ್ಟಿದ್ದು ಹೆಂಗೆ MCಗೋಸ್ಕರ ಬಂದು ನೀತಡೆ ಹೆಂಗೆ ಬ್ಯಾಡ್ ಕಮೆಂಟ್ಸ್ ಬೈಜಿ ಎನ್ನ ವ್ಲಾಗ್ಸ್ ಕೆಲವೊಂಜಿ ಬಂಜಿ ಪೋತುದು ಮತ್ತು ಕೆಲವು ಪಾರ್ದಿನ ಉಪ್ಪು ಆ್ಯಂಡ್ ಹೋಸ್ಟಿಂಗ್ ಬೈಜಾತ ಇತ್ನೆಟ ಇಜ್ಜಿ ಹೋಸ್ಟಿಂಗಿಗೆ ಬಂದು ಬ್ಯಾಡ್ ಕಮೆಂಟ್ಸ್ ಇತ್ನೆಟ ಬೈದಿಜಿ ಹೆಂಗೆ ಇದ್ದ ಮುಟ್ಟ ಆಲ್ಮೋಸ್ಟ್ 2.5 ಮೀನ್ಸ್ 2.5 ವರ್ಷ ಆಂಡ್ ಇತ್ನೆಟ ಹೋಸ್ಟಿಂಗಿಗೆ ಬ್ಯಾಡ್ ಕಮೆಂಟ್ ಹೆಂಗೆ ಬೈದಿಜಿ. ಸ್ವಾತಿ ನೆಕ್ಸ್ಟ್ ಪೊಳಲಿಗೆ ಬಂಗ ಪಲ್ಲೆ ಸಂಡೇ ಮಿನಿ ಬಲೆ ಓಕೆ ತುಕ ಸಂಡೇ ಹೋಸ್ಟ್ 27ಗೆ ನಾನು ಇದೇ ಬರೋದಿಲ್ಲ ಗೈಸ್. ಬೆದ್ರದ ಕ್ಲಿಯರ್ ಇಲ್ಲರ ಬೆದ್ರದ ಕ್ಲಿಯರ್ ಇಲ್ಲರ ಬೆದ್ರ ವಿಜ್ಜು ಮಸ್ತ್ ಪಾಪ ನಮ್ಮ ತುಳುನಾಡು ಹಾಯ್. ಸತ್ಯ ನಾರಾಯಣಾಚಾರ್ಯ ಹಾಯ್ ಹಲೋ. ಹಸಿಕ ಎನ್ನ ಮೆಸೇಜ್ ಓದಿಯತಿ ನಮ್ಮ ತುಳುನಾಡು ಎಂಚುಲ್ಲರು ಹುಷಾರಿಲ್ಲ. ಸಿಂಚನ ಹಾಯ್ ಅಕ್ಕ ಹಲೋ. ಯಾನು ಓಲ್ ಬಿಡಿಯೇ ಅನ್ಸಿಕ ಮೇರ್ನ ಮೆಸೇಜನ್ ಯಾನು ಮಾತ ಮೆಸೇಜ್ ಓದೊಂದಿಲ್ಲ ಎಲ್ಲ ಬಿಡ್ತಿಜಿ ಮೇ ಬಿ ಬೈಜಿ ಹೆಂಗೆ ನೆಟ್ವರ್ಕ್ ಇಶ್ಯೂ ನಾನು ಹೆಂಗೆ ಬೈಜಿ. ಸಿಂಚನ ಹಾಯ್. ರಕ್ಷಕರ್ ಕಿರ ಹಾಯ್. ಆಯ್ಷಾ ಹಾಯ್. ಮೋಕ್ಷಿತಾ ಹಾಯ್ ಎಂಚೊಲ್ಲರು ಹುಷಾರ್ಲಿ ಜಯಂತಿ ವನಸಾತಿ ಜೀರ್ನಾಡೆ. ಶ್ರೀ ಕಟೀಲ್ ಹಾಯ್ ಅಂದ್ ಸಿಸ್ ಬೆದ್ರ ಯಾನ್ ಎಂಕ್ 27ಗೆ ಬೆದ್ರಗ್ ಬರ್ರಂಡು ಬೆದ್ರಡು ಮಹಿ ಮೇಕೋವರ್ ದಾರುಲಿರತ್ತ ಅರ್ನಡೆ ಬರ್ರಂಡು ಗೈಸ್. ಕನ್ನಡ ಮಾತಾಡಿ ಗೈಸ್. ನಂದಿದು ತುಳು ಚಾನಲ್ ನಮ್ಮ ಮಂಗಳೂರಿನ ಚಾನಲ್. ಮಂಗಳೂರಿನಲ್ಲಿ ನಾವು ಜಾಸ್ತಿ ಮಾತನಾಡೋದು ತುಳು. ಸೊ ಇದು ತುಳುವಲ್ಲೇ ಮಾತಾಡಬೇಕಾಗ್ತದೆ. ನಮ್ಮ ಊರಿನವರೆಲ್ಲ ತುಳುವಲ್ಲೇ ಮಾತನಾಡೋದು ಓಕೆ. ಇರ್ನ ಮೆಸೇಜ್ಲ ಬುಡಿಯೇನ ಓಲಿ ಹೆಂಗೆ ಬೈಜಿ ಸತ್ಯ ಅಣ್ಣನ ಕೇಂಡೆ ಪಲ್ಲೆ ಯಾನು ಓದಿಯವೇನು
ಐಶ್ವರ್ಯ ಹಾಯ್, ಸುರಕ್ಷಾ ಹಾಯ್, ಕೃಷ ಹಾಯ್, ಶ್ರೀ ಕಟೀಲ್ ಅವಾಂಡ್, ಸುಪ್ರತಾ ಶೆಟ್ಟಿ ಹಾಯ್, ಸುಜಾತಾ ಹಾಯ್, ದೀಪಕ್ ಶೆಟ್ಟಿಗಾರ್ ಗುಡ್ ನೈಟ್. ಗುಡ್ ನೈಟ್. ನಿಂಡೆ ಇರ್ಬೇಕು ಒಂಥರ ಪನ್ನಿ ಪರಕೆ ಬರ್ತಾನ. ಓಕೆ ಗೈಸ್, ಯಾಲ ಪೋಪುನ್ ಪ್ರತಿಮಾ ಕೋಟಿಯನ್ ಹಾಯ್ ಜೀವಿತಾ ಹೆಲ್ಲೋ. ಹನ್ಸಿಕಾ ಈರು ಆಯಿಂಟ್ಮೆಂಟ್ ಕರ್ನಾಟಕ ಕನ್ನಡ ಹೌದು. ಕರ್ನಾಟಕದ ಒಳಗಡೆ ಮಂಗಳೂರಿದೆ. ಮಂಗಳೂರಿನಲ್ಲಿ ತುಂಬ ಜಾಸ್ತಿ ಮಾತನಾಡೋದು ತುಳು. ಇಲ್ಲಿ ಭಾಷೆಗಳ ಬಗ್ಗೆ ಎಂತ ಹೇಳೋದು ವಾಗ್ವಾದ ಬೇಕಾ. ಯಶೋಧ ಹಾಯ್ ಹೆಲ್ಲೋ. ಗೌತಮಿ ಹಾಯ್ ಕೈಂಚೂಲರ್ ಏಪ ಇರ್ನ ಮದಿ ಮ್ಯಾಪ್ ಬೇರೆತ್ತಾನಾಗ. ಪಂಚ ಶೆಟ್ಟಿ ಹಾಯ್ ಸಿಸ್ ಹೆಲ್ಲೋ. ಕೀರ್ತಿ ಅತಿ ಇರ್ನ ಹೋಸ್ಟಿಂಗ್ ದ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಪನ್ಲೆ. ಎನ್ನ ಹೋಸ್ಟಿಂಗ್ ದ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ದಾದ ಗೊತ್ತಾ. ಕೆಲವು ಕ್ಲೈಂಟ್ನ ನಮ್ಮಲ್ಲಿ ಎಪ್ಪುವೆರು ರಡ್ಡು ಪನ್ಪೆ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್. ಒಂಜಿ ಊರುಡ್ದು ತುಂಬು ಬರ್ರೆ ಪನ್ಪುನು. ಒಂಜಿ 6 ಗಂಟೆಗೆ ಬರ್ರೆ ಪನ್ಪುನು. ಫಂಕ್ಷನ್ ಸ್ಟಾರ್ಟ್ ಆಪುನು ಇತ್ತೆ ಆಲ್ಮೋಸ್ಟ್ 7:45 8 o'clock 8:30 ಇಂಚ ಸ್ಟಾರ್ಟ್ ಆಪುನು. ಒಂಜಿ 6 ಗಂಟೆಗೆ ಪೋದು ಅಲ್ಲಿ ದಾದ ಮನ್ಪುನು. ಅಲ್ಲಿ ತಗಡಬಾಡ್ರೆ ಪೋಪುನ, ಅಲ್ಲಿ ಡೆಕೋರೇಷನ್ ಮನ್ಪರೆ ಪೋಪುನ, ಸೌಂಡ್ ಪಿಟ್ಟು ಮನ್ಪರೆ ಪೋಪುನ. ಅರ್ಥನೇ ಮನ್ಪುಜೇರು ಕೆಲವು ಕ್ಲೈಂಟ್ನಕ್ಲಂತೂ ಅರ್ಥನೇ ಮನ್ಪುಜ. ಯಾನ್ ಪೋಪುನ್ 7:05 ಪೋಡ್ತಾರೆ ಅಕ್ಲಿ ಎತ್ತು ತಿಪ್ಪರ್ಲಾಗ ಪಾಡ್ನಲ್ಲ. ಬೊಕ ಅವೆ ಓಲರ್ ಪಂದು ಗಡಿ ಕಾಲ್ ಅವು ಹೆಂಗೆ ಕಾಪುಜಿ ಕೊಡೊಂದು ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಅದು ಪಂದು ಬನ್ನಕ ಒಂಜಿ ಈವೆಂಟ್ ಪ್ಲೇಸ್ ಮೆನ್ಷನ್ ಮನ್ಪುಜಿ ಆಯ್ನ ರೀಸೆಂಟ್ ಅದು ಮೇ ತಿಂಗೊಳ್ಡು ಆಯ್ನ. ಅಲ್ಲಿ ಇಲ್ಲಾರ್ದು ಚೂರು ಎದುರು ವೆನ್ಯೂ ಗೊತ್ತಾನೆ ಓಪನ್ ಗ್ರೌಂಡು ಎಂಗ್ಲು ಪೋತ ಅವ್ಳು ಏರ್ಲ ಇಜ್ಜೇರು ಫೋಟೋಗ್ರಾಫರ್ಸ್ನಕ್ಲ ವೇಟ್ ಮಾಡ್ತೊಂದುಲ್ಲೇರು ಯಾನ್ಲ ವೇಟ್ ಮಾಡ್ತೊಂದುಲ್ಲ. ಒಂಜಿ ಕಾಲ್ ಮನ್ಪುಜೇರು ಮೊಗುಲು ಬೈದಾರ ಪಂದಿಲ್ಲ ಯಾನ್ ಕಾಲ ಪಿಕ್ ಮಾಡ್ತೊಂದುಜ್ಜೇರು. ಯಾನ್ ಪೋದು ಕುಲ್ಲೆ ಮನೆ ಪಂದೆ ಬ್ರೈಡ್ನ ಎಂಟ್ರಿ ಆ್ಯಂಡ್ ಇಂಕೆ ಏರ್ಲ ಪಂತಿಜೇರು ಬ್ರೈಡ್ ಬರೋದಿಲ್ಲ ಅಲ್ಲಿ ಪಂದ್ರೆ ಯಾ ಮನಿ ಇಟ್ಟಿಜಿ ಅಗಲ್ ಕೈಕ್ ಮದ್ರೆಗೆ ದಿಯೇರು ಬ್ರೈಡ್ ಸೀದಾ ಸ್ಟೇಜ್ ದತ್ತದು ಏನಂತ ತೂತೇರಿ ದತ್ತದ ಸೀದಾ ಫೋಟೋಶೂಟ್ಗೆ ಪೋಯಿನಿ ಗೊತ್ತಾಂಡೆ. ಯಾನ್ ಶಾಕ್ ಲೇದಿನಿ ಬ್ರೈಡ್ ಬತ್ತದು ಪಾತಿರೋಡ ಪೊಡ್ಚು ಅಟ್ಲೀಸ್ಟ್ ಏನಾಡಲ್ಲ ಬತ್ತು ಒಂದು ಜನ ಸೆಟ್ ಮಂತು ಪೊಡು ಮೆಗ್ದಿನ ಸೆಟ್ ಮಂತು ಪೊಡು ಆರು ಹೋಸ್ತಾರಿಗೆ ಇನ್ಫಾರ್ಮೇಷನ್ ಕೊರಡು ಪಂದನು ಎಂಕ್ ದಾಲ ಇನ್ಫಾರ್ಮೇಷನ್ ಕೊಡ್ತಿಜೇರು. ಡ್ಯಾನ್ಸ್ ಏತುಂಡು ಪೊಪ್ಪ ಮನ ಪುದರ ಆವಡ್ ದಾಲ ಏನಾಲ ಇನ್ಫಾರ್ಮೇಷನ್ ಇಜ್ಜಿ. ಯಾನು ಹಿಂಗೆ ಗರ್ವ ಬತ್ತದು ಯಾನು ಅಲ್ಪ ಅದನ್ನ ಕಸಿನ್ ಕರೆಗೆ ನೆರಿಯ ಗೊತ್ತಾಣೆ ಒಂಚೂರು ಎತ್ತಿ ಬೊಕ್ಕ ಒಂಚೂರು ಮರ್ಯಾದೆ ಪಂದು ಕೊರಡತೆ ತಿನ್ಪರ ಉಂಪರ ಕುಲ್ಲೆ ಪನ್ಪನ ಬೊಕ್ಕದ ವಿಷಯ. ಈವೆಂಟ್ದ ಬಗ್ಗೆ ಏತು ಪೊರ್ತುಗು ಏನ್ ಹೆಣ್ಮಂತು ಕೊರಡು ಏತು ಡಾನ್ಸ್ ಉಂಡು ಮಾತ ನಿಖಿಲ್ ಪನ್ನೋಡತ್ತ ಯಾನ್ಕೆ ನೋಡ ಪನ್ನೆರಿಯ ಏನ್ ನೆಡ್ತಿತ್ತೇನೆ ಅವು ಒಂಜಿ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್. ಬೊಕ್ಕಲ್ ಮಾತ ಬತ್ತ ಸಾರಿ ಮತ್ತೆ ಕೇಂದ್ರ ಹೆಂಗೆ ಇನ್ಫಾರ್ಮೇಷನ್ ಮಾತ ಕೊರಿಯರು ಆತೆ ಬೊಕ್ಕ ಬೇತೋಲ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಹಿಂಗೆ ಆತಿಜಿ ಇಜ್ಜದ ಅವೊಂಜಿ. ಪಲ್ಲವಿ ಹಾಯ್ ಜೀವಿತಾ ಹೆಲ್ಲೋ. ಶ್ರೀ ಕಟೀಲ್ ಗುಡ್ ನೈಟ್ ಸಿಸ್ ಬ್ರೋ ಗುಡ್ ನೈಟ್. ಮೋಹಿನಿ ಹಾಯ್ ಜೀವಿತಾ ವನಸಾಂಡ ದಾದ ಕಜಿಪು ಯಾ ನಾನಿವರ ಪನುಲು ಬೆಳ್ಳ ತಿಕ್ಕೆ ಗೊತ್ತಾಂಡ ಅಂದೆ ವನಸಾತಿ ಜಿರ್ನಾಂಡೆ ಕಜಿಪು ಕೋರಿ ಚಿನ್ಮಯ್ ಜೆಪ್ಪುನ ನನ್ನ ಜೆಪ್ಪುನು. ಕೀರ್ತಿ ಜನಕಲ್ನ ರೆಸ್ಪಾನ್ಸ್ ದಾದ ಮನ್ಪು ಜನಕಲ್ನ ರೆಸ್ಪಾನ್ಸ್ ನೆಟ್ವರ್ಕ್ ಒಂದು ಜನಕಲ್ನ ರೆಸ್ಪಾನ್ಸ್ ಇಜ್ಜಿಂಡ ಎಂಕ್ ಇಟ್ಟಿರನ್ಸ್ ಆತಿಜಿ ಗೊತ್ತಾಂಡೆ. ಫಸ್ಟ್ ಡಲ್ ಇತ್ತಿನಲ್ಲ ಬೊಕ್ಕ ರೆಸ್ಪಾನ್ಸ್ ತಿಕ್ಕೊಂಡು ಅಕ್ಕಳ ಡಲ್ ಆಂಡ ಅಕ್ಲ ಮೇಲ್ ಬುಡ್ದು ನಮ್ಮ ಮಕ್ಳಿನ ತೆಲಿಪಾರ ಪತ್ತೆರ ಆಪುಜಿ. ಯಾನ್ 2 set of ಗೇಮ್ಸ್ ರೆಡಿ ಮಂತುಪ್ಪೆ ಯಾನ್ ಈವೆಂಟ್ಗೆ ಪೋದು ಯಾನ್ ಫಿಕ್ಸ್ ಮಂತ್ ಗೊತ್ತಾನೆ ಗೇಮ್ಸನ್ನು. ಅಲ್ಲಿ ಕ್ರೌಡ್ ಮಸ್ತ್ ಎಂತೂಸಿಯಾಸ್ಟಿಕ್ ಆದಿತ್ತಂಡ ಎಡ್ಡ ಗಮ್ಮತ್ ತಿಳಿ ಗೇಮ್ ಗೊಬ್ಬವೆ ಕ್ರೌಡ್ ಮಸ್ತ್ ಡಲ್ ಗೇಮ್ ಆಂಡ ಸ್ಟೇಜಿಗೆ ಬರ್ತದ ಗೊಬ್ಬರ ಏರಿಗೆ ಇಂಟ್ರೆಸ್ಟ್ ಇಪ್ಪುಂಡು ಅಗ್ಲಿನ ಮಾತಿನ ಮಂತ್ ಗೇಮ್ಸ್ ಗೊಬ್ಬವನು ಯಾನ್ ಆಡಿಯನ್ಸ್ಗೆ ಜಾಸ್ತಿ ಕಾನ್ಸಂಟ್ರೇಟ್ ಮನ್ಪುಜಿ ಅಂಡ ಮೇನ್ ಇಂಟೆನ್ಷನ್ ಆಡಿಯನ್ಸ್ ಗೊತ್ತಾಂಡೆ. ಬಟ್ ಡಲ್ ಈವೆಂಟ್ ಅಪರೂಪಕ್ಕೆ ತಿಕ್ಕುಂಡು ಜಾಸ್ತಿ ತಿಕ್ಕುಜಿ ಡಲ್ ಈವೆಂಟ್ ಒಂಜಿ ರಡ್ಡು ಅತ ವಿಜ್ಜು ಡಲ್ ಈವೆಂಟ್ ಅಪರೂಪಗತ ತಿಕ್ಕುನು ಅಪರೂಪ ಅವಿತ್ತು ಲಾಸ್ಟ್ಗೆ ಜೋಶ್ ಬರ್ಪುನು ಗೊತ್ತಾಂಡೆ. ಆ ಓಲ್ಡ್ ಗೊತ್ತಾ ಡಲ್ ಈವೆಂಟ್ ಬರ್ಪುನು ಈ ಹಳ್ಳಿ ಸೈಡ್ ಪೋನಾಗ ಮತ್ತು ಮಸ್ತ್ ಪ್ರಾಯದಾಗಲು ಮತ್ತು ಇಪ್ಪು ಇರತ್ತ ಅಲ್ಪ ಡಲ್ ಈವೆಂಟ್ ಆಪುನು ಅಕಲು ದಾದ ನಮ್ಮ ಮಂತನ ನಮ್ಮ ಮಂಗನಾಟ ಒಬ್ಬುಂಡಲ್ಲ ಅಗಲ್ ತೆಲಿಪುಜಿರು ಸ್ಟೇಜಿಗೆ ಬರ್ಪುಜಿರು ಅನ್ಸ ಮಾತೊಪ್ಪುಂಡು. ರಾಜ್ ಪೋಲೆ ಜೆಪ್ಪಲೆ ಆವಾವ್ ಅಶ್ರಿತಾ ಹಲೋ ಹಾಯ್. ಇರಗೆ ಬೇತ ಕೆಲಸ ಇದ್ದಾಗಿ ಇರ್ನ ಬೇಲೆ ಇರ್ತು ಅಲ್ಲಿ ನಮ್ಮ ತುಳುನಾಡು ಇರ್ನ ಇಲ್ಲಿ ತೊಕೊಟ್ಟು ಅಲ್ಪ ತೊಕೊಟ್ಟು. ಅಶ್ವಿತಾ ಊಟ ಆಯ್ತಾ? ಊಟ ಆಗಲಿಲ್ಲ, ನಿಮ್ದಾಯ್ತಾ? ಚಿನ್ಮಯ್ ಹೌದಾ ಈರು ಮಂಗ ಮಂತಿನಿ ಮುರಣಿ ಪೊಣ್ಣು ತೂಪಿನ ಶಾಸ್ತ್ರ ಬಂದು ಏಪಯಿ ಅವು ಏಪದ ರಾಮ ಪೋಯಿನ ವರ್ಷದ ಆಟಿದ ಈ ವರ್ಷ ಆಟಿ ಬರ್ರೆ ಈ ರೀತಿ ತೂಪುನ ಅಮೃತ ಒಂತುಲೆ ಚೂರು ನಮ್ಮ ಗಮ್ಮತ್ತುಂಡು ನನ್ನ ಗಮ್ಮತ್ತುಂಡು ನನ್ನ ದಾದ ಗಮ್ಮತ್ತು. ಸೌಮ್ಯ ಹಾಯ್ ಹಲೋ. ಸೌಮ್ಯ ಎಂಕೀರನ್ ಮೀಟ್ ಅವಡು ಆಕ ಕೀರ್ತಿ ಯಾನ್ ಕೀರ್ತಿ ಅತ್ ಕೃತಿ ಓ ಸಾರಿ ಅವು ಮಸ್ತ್ ಕಿನ್ನೆ ಫಾಂಟ್ ಗೊತ್ತಾಂಡೆ ದಾದ ಸಮಗಡ್ತು వచ్చి ಸಾರಿ ಕೃತಿ. ಡಿಸೋಜ ಕೂಲ್ ಡೌನ್ ಅಕ್ಕ ಪೀಚಕ್ಕ. ರಕ್ಷಾ ಅವು ಏರೇ ಗೊತ್ತು. ಪದ್ಮ ಹಾಯ್ ಹಲೋ. ಕುಂಪಾಲಡಿ ಈವೆಂಟ್ ಮಂದರ ಕುಂಪಾಲಡಿ ಈವೆಂಟ್
ಹಾ ಮಂದನತ ಕೇಸರಿಡು ಅಂದವೇನೆ ಬನ್ನಿ ಮಂಗ ಅಂದು ಮಂದನ್ ಮಂದನ್ ಅರೇಂಜ್ ಉಂಟು ಕೂಡ ಏಪ ಗೊತ್ತಾ ನವಂಬರ್ 23 ಮೇ ಬಿ ಕುಂಪಾಲಡು ಯೋಗೀಶ್ ದಾನೆಕ್ಕ ಎಡ್ಡೆ ಏ ಮೆಸೇಜ್ ಸ್ವಾತಿ ಎನ್ನ ಮೆಸೇಜ್ ತುಯ್ಸರ್ ಅಯ್ಯೋ ಓಂಡಿ ಇಜ್ಜಿ ಮುಲ್ಪ ಬೈಜಿ ನಿಕ್ಲ ನೆಟ್ವರ್ಕ್ ಇಷ್ಟು ಮುಲ್ಪ ಬತ್ತಿನ ಮಾತ ಓದೊಂದಿಲ್ಲ ನಾನು ಮನೀಷಾ ಎಂಚೊಲ್ಲರ್ ವಿಜ್ಜು ಏರು ಯಾನಸರುಲ್ಲ ವಿಜ್ಜು ಎನ್ನ ಅಣ್ಣೆ ನಮ್ಮ ಓ ಓದಲ್ಲ ಅಣ್ಣೆ ಅಣ್ಣೆ ಉದಯ್ ಕುಮಾರ್ ಸೆಡ್ ಹಾಯ್ ನಮ್ಮ ತುಳ್ನಾಡ್ ಅಕ್ಕ ಒಂಜಿ ಸಂಬಂಧಡು ಹೋಸ್ಟಿಂಗ್ ಬತ್ತಿತ್ತಾರ ಅಂದೆ ಎಂಕಲ್ನ ನಿಕ್ಕಲ್ನೇ ಓಕೆ ಓಕೆ ಸಂಜು ಸೆಡ್ ಹಾಯ್ ಚೇತನ್ ಹಾಯ್ ವನಸಾಂಡೆ ಜಿರ್ನಾಂಡೆ ಬಾಯ್ ಗುಡ್ ನೈಟ್ ಇಟ್ಸ್ ಬ್ರೋ ಟಾಟಾ ಬಾಯ್ ಅಶ್ಮಿತಾ ಮನೆಗೆ ಯಾವಾಗ ಬರ್ತೀರಿ ಓ ಅಶ್ಮಿತಕ್ಕ ನೀವಾ ಬರ್ತೇನೆ ಅಕ್ಕ ಇನ್ನು ಆ ಮನೆಯೆಲ್ಲ ಫುಲ್ ಖಾಲಿ ಮಾಡ್ಲಿಕ್ಕೆ ಉಂಟು ಗೊತ್ತಾಯ್ತಾ ಸ್ವಲ್ಪ ಮಂಡೆ ಹಾಳಾಗಿದೆ ನಂದು ಮಂಡೆ ಫುಲ್ ಕೂಲ್ ಆದ ನಂತರ ಖಂಡಿತ ಬರ್ತೇನೆ ನೆಕ್ಸ್ಟ್ ಮಂತ್ ಖಂಡಿತ ಬರ್ತೇನೆ ನಾನು ಆಯ್ತಾ ಈಗ ಸ್ವಲ್ಪ ಬರ್ತಿಲ್ಲ ಯಾಕಂತಂದರೆ ನನ್ನ ತಲೆಯಲ್ಲಿ ನೂರುಂಟು ಗೊತ್ತಾಯ್ತಾ ನನಗೆ ಎಲ್ಲಿಗೆ ಹೋಗ್ಲಿಕ್ಕೂ ಮನಸ್ಸಿಲ್ಲ ಏನೂ ಮಾಡ್ಲಿಕ್ಕೆ ಮನಸ್ಸಿಲ್ಲ ಆ ಥರ ಆಗಿದೆ ಗೊಂದಲ ಎಲ್ಲ ತಲೆಯಲ್ಲಿ ತುಂಬ ಇದೆ ಸೌಮ್ಯ ಮಸ್ತ್ ಕಷ್ಟ ಬರೋದಿಲ್ಲ ದೇವರಲ್ಲಿ ಥ್ಯಾಂಕ್ ಯು ಎನ್ನ ಉಜ್ಜಿದೆ ಇರಿನ ಊರು ಅಂದೆ ಎನ್ನ ಊರು ಕೊಟ್ಟು ಅನ್ಸಿಕಾ ಫ್ಯೂಸಿಡಿನ್ ಇಯರ್ ಆಯಿಂಟ್ಮೆಂಟ್ ಓಕೆ ಓಕೆ ದತ್ತಂದ್ರೆ ಟೈಪ್ ಮನ್ಪು ವಾಟ್ಸಪ್ ಟೈಪ್ ಮನ್ಪು FUCIDIN ಬೇಗ CIDIN ಇಯರ್ ಆಯಿಂಟ್ಮೆಂಟ್ ಹರ್ಷಿತ್ ಪೂಜಾರಿ ಗುಡ್ ನೈಟ್ ಸಿಸ್ ಗುಡ್ ನೈಟ್ ಗೀತಾ ಹ್ಯಾಕ ಹೆಲೋ ಪಿಂಕಿ ವಿಜ್ಜು ಅಣ್ಣಗ್ ನೆರೊಚ್ಚಿ ಅರ್ನ ಫ್ಯಾನ್ಸ್ ನೆಟ್ವರ್ಕ್ ಉದ್ದೊಂಡು ಎಚ್ಚರ ಪಿಂಕಿ ನಾರು ಬನ್ನಿ ಆಯ್ನೇ ತೆಲ್ತೊಂದಿಲ್ಲಿ ಅಯ್ಯೋ ಚೇತನ್ ಪೂಜಾರಿ ಇರ್ನ ಮೆಗ್ಗಿ ಎಂಚೊಲ್ಲರು ಹುಷಾರಲ್ಲೇ ವನಸಾತಿ ಜಿರ್ನಾಂಡೆ ರಜನಿ ಹಾಯ್ ಚಿನ್ಮಯಿ ಅವು ಹೋಯ್ತು ಆಯಿಂಟ್ಮೆಂಟ್ ಕೆಬಿತ ಎನ್ನ ಮಿತ್ ಬುಗುಡಿ ಕುತ್ತದೆ ತಿಂಚ ಅವು ಅಂಡೆ ಉಲೈ ಪೋತು ಐಕ್ ಓಕೆ ಗೈಸ್ ಬಾಯ್ ಟಾಟಾ ಅವೇ ಏರ್ ಮತ್ತೆ ಲೈಕ್ ಕೊರ್ಲೆ ಗೈಸ್ ನಾನು ಎಲ್ಲ ಬರ್ಪೆ ಓಕೆನಾ ಎಲ್ಲ ಏರ್ ಮತ್ತೆ ಕಟೀಲು ಪೊಳ್ಳಿಗೆ ಬರ್ರಂಡು ಎಂಕ್ ತಿಕ್ಕಿಲೆ ಓಕೆನಾ ಬಾಯ್ ಜಿಶಾ ಹಾಯ್ ಸಂಡೆ ವನಸಾತಿ ಜಿರ್ನಾಂಡೆ ನಮಗೆ ಏನು ಹುಷಾರಲ್ಲಿರು ಶಶಿ ಬಾಯ್ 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 ಟಾಟಾ ಎಲ್ಲ ತಿಕ್ಕಲೆ ಬರ್ರೆತ್ತಂಡ ನಮ್ಮ ಸೆಲ್ಫಿ ದಿಪ್ಪುಗ ಬಾಯ್ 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 ಬಂದೆ ಆದಿ ಇಲ್ಲಲ್ಲೂ ಮೀ ಊಲ್ಲಿ